నిఖిల్ గెస్ట్ ఉండ దాదా రిప్పు పన్నెండు సర్ప్రైజ్ దాదా రిప్పు పని గెస్ట్ ఉండా పేమెంట్ బతుందా ఒక గుడ్డీసుండ పని మధ్య ఉండ ಬಂದಕ್ಕೆ ఏందారు ಬಯ್ಯ ಅಂತಿದ್ದು ಆಫೀಸರ್ದು ಬಿದ್ದಾಡ್ನ ಅಂದರೆ ಬಯ್ಯ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಗಂಟೆ ಆಜ ಒಂದು ಗೊತ್ತುಂಡು ಇಲ್ಲಡೆ ಬರುಂಡು ಕಾಂಡೆ ಮರೆತುಕೊಂಡು ಬ್ಲಾಗ್ ಮಾಡ್ತಾರೆ ಬಯ್ಯದ ಬ್ಲಾಗ್ ಇದು ತೂಕ ಖಚಿಪ್ ಮನ್ಪರುಂಡು ನುಕ್ ಮನ್ಪರುಂಡು ಇಲ್ಲಡೆ ಪೋದು ಏದು ಪೋದು ಇಲ್ಲ ರೀಚ್ ಆಗ ತೂಕಿತ ಬಸ್ ಉಂಡು ಬೇಕು ಪೋಯಿ ಕೋಡೆ ಬಯ್ಯ ಬ್ಲಾಗ್ ಮಾಡಿದ್ದೆ ಅವನು ಕಂಟಿನ್ಯೂ ಮನ್ಪರ ಆಯ್ಜಿ ಬಿಕಾಸ್ ನಮ್ಮ ಮೊಬೈಲ್ ಸ್ವಿಚ್ ಆಫ್ ಆಗಿತ್ತಂಡು ಹಾಳಾಗಿತ್ತಂಡು ಹಾಳಾಗಿನ ಪಂಡ ಸಡನ್ ಬಂದು ಕೂಡ್ಲಿ ಮತ್ತೆ ಆನ್ ಹಂಡು ಬಟ್ ಚಾರ್ಜ್ ಇಜ್ಜಿ ಕೊಡೆ ನೈಟ್ ಏನು ಬ್ಲಾಗ್ ಮಾಡ್ಕೊಟ್ಟು ಬಂದಿರ್ತಾರೆ ರೆಸಿಪಿದ ಬಟ್ ಆಯ್ಜಿ ಬ್ಲಾಗ್ ಮಾಡ್ತಾರೆ ಸೊ ಕೊಡೆ ಗುಡ್ ನ್ಯೂಸ್ ಉಂಟು ಬಂದು ಬಂದಿತ್ತೆ ಏನು ಮಾತಕ್ಕೇನೊಂದಿಲ್ಲ ದಾದ ಗುಡ್ ನ್ಯೂಸ್ ಬಂದಂದು ಆಲ್ಮೋಸ್ಟ್ ನನ್ನ ಪನ್ನಿ ಮಾನಿಟೈಸೇಷನ್ ಆಂಡ ಆದಿಪ್ಪು ಬಂದಂದು ಬೊಕ್ಕೊಂಚೂರು ಪನ್ನಿ ಪೇಮೆಂಟ್ ಬರ್ತನ ಆದಿಪ್ಪು ಬಂದಂದು ಪೇಮೆಂಟ್ ಬರ್ತನ ಈಜತ್ತ ಪೇಮೆಂಟ್ ಬರೀ ನನಗೆ ಸುಮಾರು ದಿನ ಉಂಡು ದಿನ ತಿಂಗೊಲೆ ಉಂಡು ತೂಕ ಪೇಮೆಂಟ್ ಬಂದಾಗ ನಿಖಿಲ್ ಪನಿಕಲ್ಲಪ್ಪ ನಂದು ಕುಂಡುಜಿ ఒక ಮಾನಿಟೈಸೇಷನ್ ఏ పని ఆతడు యాన ఛానల్ స్టార్ట్ మంతది ಒಂಜಿ ನಡ್ಡು ವಾರ ಆನಗನೆ ಮಾನಿಟೈಸೇಷನ್ ಆತಡು ಲೈಕ್ ಚಾನಲ್ ಸ್ಟಾರ್ಟ್ ಮಂತ್ ಒಂಜಿ ತಿಂಗಳು ಆತಿಜಿ ಆನ ಎನ್ನ ಚಾನಲ್ ದುಂಬೆ ಇತ್ತಡು 2000 ಯಾನ್ ಚಾನಲ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಬಟ್ ಬ್ಲಾಗ್ಸ್ ಪಾಡೋದು ಇಜ್ಜಾಡು ಜಸ್ಟ್ ಕಂಟೆಂಟ್ ವೀಡಿಯೋಸ್ ಏನು ಪಾಡು ಅಂತ ಗೊತ್ತಾಂಡೆ ಪಂಡ ಅದಕ್ಕೆ ತೂದಿಪ್ಪರೆ ದುಂಬದ ಹಿಡಿದುಂಡ ಮಂತ್ರ ದೇವತೆನ ಸ್ಟೋರಿ ಆಯ್ಬೊಕ್ಕ ನಮ್ಮ ತುಳುಟುದ ಅದಾಳ ಒಂದು ಸಂಪ್ರದಾಯ ಇತ್ತುಂಡ ಅವು ಒಂಜಿ ಕಳೆದು ಪೋಂದುಂಡು ಪಂತಿತ್ತುಂಡ ಆಯ್ತ ಬಗ್ಗೆ ಒಂಜಿ ಏನು ವಾಯ್ಸ್ ಓವರ್ ಮುಖಾಂತರ ವೀಡಿಯೋ ಪಾಡುವಂತೆ ಸಿಂಗಿಂಗ್ದ ಅಂಚ ಗೊತ್ತಾಂಡಿ ಬೊಕ್ಕ ಒಂದೆಡೆ ಪ್ಲೇಸಸ್ ಅಂಚ ಮಾಡುವಂತೆ ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತೀನಿ ಮೂರ ರೀಸೆಂಟ್ ಆದ ಡಿಸೆಂಬರ್ ಸ್ಟಾರ್ಟ್ ಮಾಡ್ತೀನಿ ವ್ಲಾಗನ್ನು ಸೊ ಒಂದು ಜನವರಿ ತಿಂಗಳು ಒಂದು ತಿಂಗಳು ಖಾಲಿ ಒಂಜಿ ತಿಂಗಳು ಆಯ್ನಿ ಅಲ್ಲಿ ಒಂಜಿ ತಿಂಗಳು ಮಾನಿಟೈಸೇಷನ್ ಆಡೇನ ಚಾನಲ್ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆ್ಯಂಡ್ ರಿಯಲಿ ಮಸ್ತ್ ಖುಷಿ ಆಂಡಿ ಇಂಕೋರಕ್ಕೆ ನಾನು ಆ್ಯಡ್ಸೆನ್ಸ್ ಕೋಡ್ ಬರ್ರಡು ಏಪ ಬರ್ಪುಂಡು ತೂಕ 2 weeks and apply ಮಂತದು ಬಯಸಿ ನನ್ನಲ್ಲ ಆ್ಯಡ್ಸೆನ್ಸ್ ಕೋಡು ಪೇಮೆಂಟ್ ಬಂದಾಗ ಎಂಪ ಅನ್ಪೆ ಬೊಕ್ಕ ಗುಡ್ಡಿಸುಂಡು ಮನೆಗೆ ಮದ್ಮೆ ಅಂಡ ಬಂದಕ್ಕೆ ఏందారు ಈತ ಬೇಗ ಮದ್ಮೆ ಆರ್ಡರ್ ಅಂಡ ಸುಮಾರು ಜವಾಬ್ದಾರಿಗಳು ಉಂಡು ಏರುಲೇರು ಎದುರುಂತು ಮನ್ಪನಕೈ ಬೇಲೆಗೆ ಪಿದಾಡೊಂದು ಲೈನ್ ಐತಾರ ಉಡುಸಿನ ಐತಾರಲ್ಲ ಬೇಲೆಗೆ ಪೋಯರೆ ಬಟ್ ಅದಂತು ಅನಿವಾರ್ಯ ಪೋಡೆ ಆಪು ಇನ್ನು ಮೆಗ್ಗಿ ಇಲ್ಲಡೆ ಸುಮಾರು ಬೇಲುಂಡು ಬತ್ತದು ಬೇಕು ಮನ್ಪುಂಡು ಗೊತ್ತಾಗ್ಜಿ ರಾತ್ರಿ ಬೇಲದ ಬತ್ತಲಕ್ಕೆ ಉದಸ್ಸಿನ ಆಪು నాకు దడ్డాండు బుద్ధిగా మనసించారుండు ఇంకెళ్ళడ కుళ్ళుగా నాకు పోయి మనం చిత్తుపులి పంపిస్తాను 2 kg 100 rupees ಚಿತ್ತುಪುಲಿ ತಂದಿದ್ದೆ ಬಚ್ಚುನು ಟಿಫಿನಿಗೆ ಬುತ್ತಿ ಪಾಡೋಡು ಟಿಫಿನ್ ರೈಸ್ ಕೊನೋಡ ಪೊರ್ಚಾನು ಗೊತ್ತಾಗ್ಚು ಗಂಜಿ ಬೈಪೈನ ಹತ್ರ ಕಬಿಡ್ತಿದ್ದೆ ಅವು ಗಂಜಿನ ಕೊನೋಂಡ ಅದಂತ ಪೇರು ಓಣಸ್ ಮನ್ಪರೆ ಡ್ಯಾಪಜ್ ಮಧ್ಯಾಹ್ನ ಪಡ್ತಡ ಒಂಥರ ಚೆನ್ನಾಗಿರ್ಲಕ್ಕ ಅದಕ್ಕೆ ಗಂಜಿನ ಕೊನೋಂಡ ಇನ್ನು ಹೊಟ್ಟೆ ಉನ್ಕ ನೋ ಚಾಯ್ಸ್ ಮೆಗ್ಗೆ ನಾವು ಪುಂಡು ತುಂಪೆ ಸೊ ಫುಲ್ಲು ರೂಮ್ ಇಡೀ ಕಜಾಲಾಗತ್ತಾನೆ ನನ್ನ ಒತ್ತರ ಅನ್ಪೋಡು
ಇನ್ನಿತ ಬ್ಲಾಗ್ ಗೀತೆ ಜಾಸ್ತಿ ದಾಲೆ ಇಂಕ ಅವು ಪಂಡಿರ್ತೀನಿ ಗುಡ್ ನ್ಯೂಸ್ ಆತ ಪಂದು ನಿಕ್ಕಲೆ ಏಪ ವೆಯ್ಟ್ ಮಾಡ್ಬಿಡು ಗೊತ್ತುಂಡೆ ಅವು ಇನಿಕ್ಕಿಂದಿತ್ತುಂಡು ಐಜಿ ಸೊ ಆ ಗುಡ್ ನ್ಯೂಸ್ ನಾನು ಪನ್ಪುನ್ ಸೋಮವಾರ ಐಜಿನ ಮಂಗಳವಾರ ಆತ್ನಿಂದ ನಿಕ್ಲಿ ವೆಯ್ಟ್ ಮಾಡ್ಬೋದು ನಿಕ್ಲಿಗೆ ದಾದ ಬಂದು ಗೊತ್ತಾಡೋಣ ಆತ್ನಿಂದ ನಿಕ್ಲಿ ವೆಯ್ಟ್ ಮಾಡ್ಬೋದು ಸೊ ಪೇಮೆಂಟ್ ಹತ್ತು ಸಬ್ಸ್ಕ್ರೈಬರ್ ಏನಾಯ್ತು ಮಾನಿಟೈಸೇಷನ್ ಏನಾಯ್ತು ಗುಡ್ ನ್ಯೂಸ್ ಈಸ್ ಸಮಥಿಂಗ್ ಎಲ್ಸ್ ವೇಟ್ ಫಾರ್ ಇಟ್ ಸೊ ಅದೇ ఒక పేమెంట్ ಬಂದಾಗ ಎಂಪನ್ ಬೆನಿಕ್ಲೆ 8 ದಾದ ಎಂಚಿನ ಪಂದು ಎನ್ನ ಮೆಗ್ಗೆ ಒಂದು ಯೂಟ್ಯೂಬ್ ಚಾನಲ್ ಉಂಡು ನಾಟ್ ರಕ್ಸುಲ್ ಪಂದು ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಎಡಿಟಿಂಗ್ ಮಂತೊಂದು ಇಪ್ಪೆ ಬ್ಲಾಗ್ ದಾಲ ಹತ್ತು ಫ್ರೀ ಫೈರ್ ಎಡಿಟಿಂಗ್ ಆರ್ ಸಮಥಿಂಗ್ ಎಲ್ಸ್ ಎಡಿಟಿಂಗ್ ಮಾತ ತೂಲೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯಾ ಸೊ ದ್ಯಾಟ್ಸ್ ಇಟ್ ಸೊ ಇನ್ನಿತ ಬ್ಲಾಗ್ ಇತಿ ಸೊ ಐ ಕ್ಯೂರಿಯಸ್ ಅಬೌಟ್ ವಾಟ್ಸ್ ದ ಸರ್ಪ್ರೈಸ್ ಇಸ್ ಯಾ ವೇಟ್ ಫಾರ್ ಸಂಡೇ no not for Sunday wait for Monday or Tuesday so ಸೋಮವಾರ ಮಂಗಳವಾರ ತೂಕ ಹೋಗಿನ ಪಾಡೋ ಬಂದು ಆತ್ನಟ ವೇಟ್ ಮಾಡ್ತಂದು ಪ್ಲೇ ಸಪೋರ್ಟ್ ಮನ್ ಪ್ಲೇ ಎಸ್ ದ್ಯಾಟ್ಸ್ ಇಟ್ ಇಂಥ ವ್ಲಾಗ್ ಏನಕ್ಕೆ ಎಂಡ್ ಮಾಡ್ತಂದಿಲ್ಲ ನನ್ನ ಬೇಲೆ ಪುಟ್ಟು ವ್ಲಾಗ್ ಮನ್ಪೇರೆ ಹಾಪುಜಿ ಅಲ್ಪ ಸೊ ರೋಡ್ ಪೋನಗಳ ವ್ಲಾಗ್ ಮನ್ಪೇರೆ ಹಾಪುಜಿ ಮಾತ ಮಾಣ ತುಪ್ಪೆ ರೆಡ್ ಹಾಪುಜಿ ಸೊ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಕಮೆಂಟ್ ಮನ್ಪ್ಲೇ ಎಸ್ ನಿಖಿಲ್ ದಾದ ಗೆಸ್ಟ್ ಉಂಡ ದಾದಾ ದಿಪ್ಪು ಪಂದು ಸರ್ಪ್ರೈಸ್ ದಾದಾ ದಿಪ್ಪು ಬಂದು ಗೆಸ್ಟ್ ಉಂಡ ಪಲ್ಲೆ ದಾದಾ ಪಂದು ಯಾ ಲೆಟ್ಸ್ ಎಂಡ್ ದಿ ವಿಡಿಯೋ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್